ಓ ಇದಾನ ಮಾರೆ ನೈಟ್ ಬಂದು ಬಗೆಯಲ್ಲಿ ಬೈದನ ಎನ್ ಕಡೆಗೆ ಮುಳು ಬಾಡಿಗೆ ಹೆಜ್ಜಿ ಮಾರೆ ಕೋಡೆ ಮಿನಿ ನೈಟ್ ಮಿನಿ ಬೆಂತುನ ಎನ್ನ ಕತೆ ಗೋಯಿಂದ ಆತು ತಾನೆ ಇರ ಗೊತ್ತಜ್ಜಿ ಕೋಡೆ ಇಂಚಿನಿ ಬೀಕರ್ ಅಮಾವಾಸ್ಯೆಗೆ ಅತ್ತ ಮಾರೆ ಕೋಡೆ ಪುರ ರಾತ್ರಿ ಪುರ ಇದೇ ಪಾರ ಬಲ್ಲಿ ಬಂದು ಪುರ ವಾಟ್ಸಪ್ ಆ ನಮ್ನೆ ಮೆಸೇಜ್ ಬರೋದಿತ್ತು ಮಾರೆ ರಾತ್ರಿ ಏರ್ಲ ಪಾರ ಬಲ್ಲಿ ಬಂದು ಇರ ಗೊತ್ತಜ್ಜ ಗೊತ್ತುಂಡ್ಯಾ ಕೊಡೆಯಾನ 7 ಗಂಟೆಗೆಲ್ಲ ಬೋದಾತುಂಡು ಉಮೇಲಿತ್ತೆ ರಾತ್ರಿ ಇಡು ನಿಖಿಲದ ಮೆರಾರ್ಜಿ ಅಂತ ಚರ್ಚೆ ಮೇದಾನೆ ರಾತ್ರಿ ಬೆಂಪಿನಿ ಬಗೆಲ್ ಬೈದಿನಿ ನೀ ಗೊತ್ತಜ್ಜೆ ರಾತ್ರಿ ಪುರ ಪಾರ ಬಲ್ಲಿ ಒಂದು ಕೋಡೆ ಪುರ ವಾಟ್ಸಪ್ ಮೆಸೇಜ್ ಬರೋದಿತ್ತುಂಡು ಈ ಓಲಿತ್ತ ಕೋಡೆ ಎನ್ನ ಅವಸ್ಥೆ ಮಿನಿ ಕೇಂಡ ಮಾರ ಕಾದಂಡ್ಯಾ ಈ ವಾಟ್ಸಪ್ ದೇನ್ ಪುರ ಯಾನ್ ತೂತೇನ ಮಾರ ಯಾನೊಂಜಿ ಕೋಡೆ ರಾತ್ರಿ ಹೋಗಿ ಫಂಕ್ಷನ್ ಹೋಯ್ನ ದೋಸ್ತಿನ ರಾತ್ರಿ ಗೊಡಿದಿನ ಫೋನ್ ನೇ ಬೇಗ ಬಲ್ಲಿ ನಾನು ವಾಟ್ಸಪ್ ಪುರ ತೂತು ಜಾರ ರಾತ್ರಿ ಹೊರಗೆ ತಿರ್ಗ್ಯಾರೆ ಬಲ್ಲಿ ಅಮಾವಾಸ್ಯೆ ನೆನೆಪುಂಡತ್ತ ಹೊಂಡೋರು ಯಾನು ಗಂಟೆ ತೂಪೆ ಮಾರ ಅಪ್ಪಗನೆ 11 ಗಂಟೆ ಆತುನ್ಬೆ ಇಲ್ಲದೆ ಬರಂದ ಕುಲ್ಲರ ಆಪುಂಡ ಸೀದ ಪಿದಡಿ ಇಲ್ಲಾಗಂದು ನಮ್ಮ ರೈಲು ಸ್ವಲ್ಪ ಬಣ್ಣಾಗ ಒಂಜಿ ರೋಡ್ದ ನಡುಟುಂಬೆ ಒಂಜಿ ಕಪ್ಪುದ ಇತ್ತು ಮಲ್ಲಾವು ನಡೂಟೆ ಫೋನುಂಡು ಅವು ನಾಯಿ ಅದುಪ್ಯಾ ಯಾಲ್ ಅಂಚಿನ ಎನ್ನಿನಿ ನಾಯಿಂದು ಸಾಧಾರಣ 5 ಫೀಟ್ ದೂರ ಉಂಡುಮೆ ಕೈತಲ್ ಧೈರ್ಯ ಮಂತು ಎಂಜಿ ಫೀಟ್ ಕೈತಲ್ ಪೋಯ ಕೈತಲ್ ಪೋನ ತೂಪಿ ನೆಂಚಿನಂಬೆ ತಾದೆಯ ಅವು ನಾಯಿಂಬೆ ಚೆಕ್ ಬಟ್ಟಿ ಇಂಚಿನೆಂಬೆ ಪನ್ನಗೆ ದಾದನ ಎನ್ನಿಯ ಮಾರ್ರೆ ನಾನು ಕೋಡೆ ಸಂತ ಹಿಂಗಂಬೆ ಬೋಡಿತಿಜ್ಜಿ ಮಾರ್ರೆ ಅಂದ್ಯಾ ಕೈತಾಲ್ ಬದು ತೂಯಿನ ನಾಯಿ ನೈನ್ ಗೊತ್ತಾಯ್ಡ ಅಂಡು ಓಲ ದೂರ ದೂರ ಬಲಿಪೇಂಡ ದಾನೆಗೆ ದಾನೆ ನಿಧಾನಿಸಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು ಅವು ನಾಯಿಂಬೆ